Hello, hi, ನಮಸ್ಕಾರ ಮಾತೆರೆಗ್ಲ. ದೀಪಾವಳಿ ಹಬ್ಬದ ಶುಭಾಶಯಗಳು. ಇಂಥ ಸ್ಪೆಷಲ್ ದಾದ ಪಂಡ ಒಂಜಿ ಸರ್ಪ್ರೈಸ್ ಗಿಫ್ಟ್ ಬೈದನ್ ಗೋಣನ ಲೆಕ್ಕೋಡು. ನಿಕುಲು ತೂವೊಲಿ, ಫ್ಲಿಪ್ಕಾರ್ಟ್ ಡ್ದ್ ಗೋಣೆ ಗೋಣೆ ಒಂಜಿ ಎಂಕ್ ಗಿಫ್ಟ್ ಕನ ಕೊರ್ತೆ. ಆಸಸ್ ತಕೊಲ್ನ ಲ್ಯಾಪ್ಟಾಪ್ 25,890 ದ. ಅನ್ಬಾಕ್ಸ್ ಮಲ್ಪುಕ, ಓಪನಿಂಗ್ ಮಲ್ಪುಕ. ನೆಟ್ ಬೊಕ ಬರೆತೆರ್ maximum rate price 40,000 ಅಂದ್ ಮಾತ. ಹೌದು, i3 generation, i3 seventh generation. ತೂವೊಲಿ. Mouse pad ಮಾತ ಬಾರಿ ಲಾಯ್ಕ್ ಉಂಡು. ಎಸ್, ಆಕ್ಚುಲಿ ದಾದ ವಿಷಯ ಪಂಡ, ಗೋಣೆ ಗಿಫ್ಟ್ ಕಡ ಕೊಡ್ತೀನಿ ಅತ್ತು. ಯಾನೆ ದೆತೊಂದಿನಿ ಇ.ಎಮ್.ಐ ಡ್. ಗೋಣಗೊಂಜಿ ಖುಷಿ ಆವಡಂದು ಗೋಣೆ ಗಿಫ್ಟ್ ಕಡ ಬಿಡಿ ಅಂದ್ ಪಂಡಿ. ಬಾಕ್ಸ್ ಬಾರಿ ಲಾಯ್ಕ್ ಉಂಡು. ಮ್ಯಾನುವಲ್ ರಿವ್ಯೂ ಏನಾರ ಮಾತ ಕೊಡ್ತೀರಿ ಬರೆದು ಮಾತ. ಗ್ಯಾರಂಟಿ ಅಂದ, I think guarantee ಮಾತ ಉಪ್ಪೊಡು. ಉಂದು ಮಾತ ನಮಕ್ ಬೊರ್ಚಿ, ಸೀದಾ ಲ್ಯಾಪ್ಟಾಪ್ ದಡೆ ಪೋಯಿ. Light weight, I ಕೇರ್ಗೆ super battery, Intel i3, i3 generation, seven generation the. 26,000 ಆವೊಲಿಂದ ಎಂಕ್. Charger cable ಒಂಚೂರು ತೆಲ್ಪುಂಡು, ಮಲ್ಲೆಚ್, no problem. Actually ಇಂದು ಲ್ಯಾಪ್ಟಾಪ್ ಎಂಕ್ ಮಸ್ತ್ ಯೂಸ್ ಉಂಡು. ಐಕೋಸ್ಕರ ಪರ್ಚೇಸ್ ಮಲ್ತಿನಿ ಯಾನ್. ಎಂಕ್ ಯೂಸ್ ಪಂಡ ಎಂಕ್ ಒಂತೆ ಕಲ್ಪರೆ ಉಂಡು F L studio, music ದ ಬೊಕ್ಕ ಕೆಲವು ಮಾತ. ಐಕೋಸ್ಕರ ಜಾಸ್ತಿ ಬಜೆಟ್ ಬೊಡ್ಚಿಂದು ಕಮ್ಮಿದ cheap and best the purchase ಮಲ್ತಿನಿ. ಯೂಟ್ಯೂಬ್ ಮಾತ ಮಸ್ತ್ ಯೂಸ್ ಆಪುಂಡು, ಬೊಕ್ಕ ವರ್ಕ್ ಒಂಚೂರು ಯೂಸ್ ಆವು. ಸೊ ಎಸ್, ನಿಕಲೆ ಮಿನಿ ಪರ್ಚೇಸ್ ಮಲ್ಪರೆ ಪರ್ಚೇಸ್ ಮಲ್ಪುಲೆ. ಬೋಡಂಡ ಲಿಂಕ್ ಕೊರ್ಪೆ. ಏತ್ ಪೊರ್ತು ಮಾರೆ ಓಪನ್ ಆವರೆ ಪಂಡ. ಮ್ಯಾಟ್ ಬುಕ್ ದೆಪ್ಪೊಡು ಇತ್ತುಂಡು. ಮ್ಯಾಟ್ ಬುಕ್ ದೆಪ್ಪರೆ ಬಜೆಟ್ ಇಜ್ಜಿ. ಐಕೋಸ್ಕರ ಆಸಸ್ ದಕಲ ವಿವೋ ಬುಕ್ ದೆತ್ತಿನಿ ಆತೆ. ರ್ಯಾಮ್ 4 GB, ಬೊಕ internal storage 1 TB ಬರ್ಪುಂಡು. ಎಸ್, ಓಪನ್ ಆಂಡ್. ನಿಕುಲು ತೂವೊಲಿ. ಲ್ಯಾಂಗ್ವೇಜ್ ಕೇನೊಂದುಂಡು, ಇಂಗ್ಲೀಷ್. ಇಂಗ್ಲೀಷ್ ಒಲ್ಲ ತುಳು ಇಜ್ಜಿ. ತುಳು ಒಂದಿತ್ತಂಡ ತುಳು ಕೊರ್ತುವೆ. Hi there, I'm Cortana, and I'm here to help. A little sign in here, a touch of Wi-Fi there, and we'll have your PC ready for all you plan to do. ಏನನ ಬಗಲೊಂದುಲ್ಲೋದು. Use your voice or the keyboard along the way, and if you'd like me to stay quiet, just select the little microphone icon towards the bottom of your screen. If you need an assistive screen reader, press the Windows, Control, and Enter keys at the same time to turn on Narrator. Wow wow wow. Okay, enough intro. Let's dig in. Your region is set to the United States. Is that right? Guys, actually ನಾನು first time ತೂಯಿನಿ. ಉಂದು ದಾಲ ನಿಕಲೆಗ್ ಉಂದೆಟ್ special ಏನ ಪಂಡ, ಅವ್ವೆ ಮಾತ ಪನವು ಪನವು ಪೋವೊಂದುಂಡು. ಲ್ಯಾಪ್ಟಾಪ್ ನಿಕಲೆಗ್ ಏನ ಒತ್ತರೆ ಗೊತ್ತಿಜ್ಜಿ, ಏನೋ ಗೊತ್ತಿಜ್ಜಿ ಮಾತ, ಏನನ ಬಗಲೊಂದುಂಡು. ಯಾನ್ ಇಂಗ್ಲೀಷ್ ಮಸ್ತ್ ಪಿರ ಒಟಸಿ ಕಂಟಿನ್ಯೂ ನಾವು ಮಾತ ಕೊರೊಂದಿಲ್ಲ. Now let's get you ಬೊಕ ಏನಾಂಡಲ ಎಂಕ್ ಟೆನ್ಷನ್ ಇಜ್ಜಿ. ದಾಯೆ ಪಂಡ ಎಂಕಲ್ನ ಕ್ಲಾಸ್ ರಜೆ ಬಟ್ ಬಂದುಲ್ಲೆ. ಏನಾಂಡಲ ನಿಕ್ಕ್ ರಿಪೇರಿ ಮಲ್ತ್ ಕೊರ್ಪೆ ಧರ್ಮಗ್. ಬೊಕ ಏನ ಮಾತ ಪಾಡ್ರಂಡ ಮಾತ ಪಾಡುವೆ ಪಂತೆ. ಬೊಕ ಪ್ರವೀಣೆ ಮಾತ ನಮ್ಮನೆ ಗೋಣಿ ಮಾಡಿ ಫುಲ್ ರೆಡಿ ಮಲ್ಪೊಡು. ನಿಕಲೆಗ್ ಮಾತ ಇಂಟ್ರೆಸ್ಟ್ ಇತ್ತಂಡ ಪರ್ಚೇಸ್ ಮಲ್ಪಡ ಮಲ್ಪುಲೆ. Body metal body ಅತ್ತು, light fibre type body. ಬೊಕ ಮಸ್ತ್ ಲೈಟ್ ವೇಟ್ ಉಂಡು. ಪಂಡ ನಿಕಲ್ನ ದುಂಬುದ ಲ್ಯಾಪ್ಟಾಪ್ ಇತ್ತು, ಯಾಡ ದುಂಬೊಂಜಿ ಲ್ಯಾಪ್ಟಾಪ್ ಇತ್ತು. ಒಂಜಿ ಆಜಿ ಏಳ್ ಕಿಲೋ ಇತ್ತಿನಂದು ಐನನ್ ದೆರ್ತೊಂದು ಪೋಪುಂಡ ಒಂಜಿ ಅರ್ಧ ಮುರಕಲ್ ದೆರ್ತೊಂದು ಪೋಯಿನಂಚ ಆದಿತ್ತುಂಡು. ಉಂದು ಫುಲ್ ಲೈಟ್ ವೈಟ್. ಬೊಕ ಉಂದು ಎನ್ನ ಪ್ರಕಾರ ನೀವು ಬಿಗಿನರ್ಸ್ ಏರುಲ್ಲೆರ್ ಪಂಡ ಲ್ಯಾಪ್ಟಾಪ್ ಬೇಸಿಕ್ ಕಲ್ಪುನಗಲೆ ಮಾತ ಎಂಕ್ ಎಫ್ ಎಲ್ ಸ್ಟುಡಿಯೋ ಬೊಕ್ಕ ಜಸ್ಟ್ ಸಿಂಪಲ್ ಎಡಿಟಿಂಗ್ ಆತೆ. ಬೊಕ್ಕ ಎನ್ನ ದಾಲ ವರ್ಕ್ ಇತ್ತ್ಂಡ ಐಕೋಸ್ಕರ. ಎಸ್, ಪರ್ಚೇಸ್ ಮಲ್ಪೊಡು ಮಲ್ಪುಲೆ. ಲಿಂಕ್ ಬೋಡಂಡ ಗೋನಡ ಕೇನ್ಲೆ ಪೋದು, ಇಜ್ಜಿಂಡ ಪ್ರವೀಣಡ ಕೇಂಡಾಡಲ ಆಪುಂಡು. ಆಸಸ್ ದಕಲ್ನ ಬಾರಿ ಲಾಯ್ಕ್ಡ್ ಬರೆದು ಕೊರ್ತೆರ್ ಎಂಕಂದ್ ಸ್ಪೆಷಲ್ ಆದ್ ಪ್ರಿಂಟ್ ಆಕುದು. ಸಬ್ಸ್ಕ್ರೈಬ್ ಒಂಜಿ ಮಲ್ಪುಲೆ ಮಾರ್ರೆ, ನಿಕಲೆ ನಮ್ಮದು ಲ್ಯಾಪ್ಟಾಪ್ ಮಾತ ದೆತೊಂದೆ. ಎಸ್ ಗೈಸ್, ಇಂತ ವಿಡಿಯೋ ಐತಿ ದಾದಾಜಿ ಸರ್ಪ್ರೈಸ್ ಗಿಫ್ಟ್ ಒಂದು ಪಾಡ್ನಿ ಇಂಚಿನ ಮಾತ. ನಿಕುಲು ಮಾತ ತೂಲೆ ಮಾರೆ, ಏರ್ ಮಾರೆ ಇಂಬ ಗಿಫ್ಟ್ ಕೊರಿ ನಿಂದು ಒಂಜಿ ತಮ್ಲೈನ್ ತೂದು ಇಂಟ್ರೆಸ್ಟಿಂಗ್ ಆದ್ ವಿಡಿಯೋ ಮಾತ ತೂವೊಡುಂದು. ಸೊ ಸಬ್ಸ್ಕ್ರೈಬ್ ಮಲ್ತಿಜಾಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಿಕಲೆ ಪರ್ಚೇಸ್ ಮಲ್ಪರೆ ಪರ್ಚೇಸ್ ಮಲ್ಪುಲೆ. ಇಂಚಿತ್ ನಾನು ಅನ್ಬಾಕ್ಸಿಂಗ್ ವಿಡಿಯೋ ಮಲ್ಪರೆ ಆಪುಜಿ, ದಾಯೆ ಪಂಡ ಆಪಲ್ ದೆತೊಂಡೆ ಎನ್ನಡ ಮುಕ್ಕಾಲಿಜ್ಜಿ. ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you for watching. ನಾನು ಎನ್ನ ಮತ್ತೊಂದು ಎನ್ನ ಇಂಟರ್ನೆಟ್ ಖಾಲಿ ಆವೊಂದು ಬೈದುಂಡು. ಸೊ ಇಲ್ಲ ಪೋದು ಬೊಕ್ಕ ಗೋಣಿ ಮಾತ ಉಪ್ಪುನ ಮಲ್ಪೆ. ಬಾಯ್ ಬಾಯ್.